ಜನ ಬಾಯ್ಸ್ ಬೊಕ್ಕ ಪೂರ ಗರ್ಲ್ಸ್ ಬೈತೀನಿ ಅಂಕಲ್ ಟೂರಿಗೂ ಏಟು ಚಿಕ್ಕಮಂಗ್ಳೂರು ಇತ್ತ ಚಾರ್ಮಾಡಿ ಆಟಾಡೋಲ್ಲ full fog guys. Wow. Yeah. Hi. Hi bro. How are you? Enjoy. Mommy. Full fog. Engli itu jana baita guys turugo. Ane guru ane. Pick deppale avanji. Adi muji jana baita guys. Mga nakala maral gaunu. Malaya. Hola. Nete balag. Lag. Guys, mga nakala rashi kutumba santanane undu mulu. Wow, so beautiful, so elegant. Wow, fast. ಎಟೊಂಜಿ ಫಾಲ್ಸ್ ಉಂಡು ಐಕ್ ಬೈದ ಲೇರು ತುಲೆ ಇತ್ತು ಪತ್ತೊಂದುಲ್ಲೇರು ಕೆಲವೇರು ಆಲ್ರೆಡಿ ಪೋದಾತನು ಮಕ್ಕಳು ಇತ್ತ ಪೋಂದುಲ್ಲೇರು ಗೈಸ್ ಕಮಾನ್ ಬೇಗ ಪತ್ತಿ ಜಾರುಂಡು ಹಾಯ್ ಸೆ ಹಾಯ್ ಗೈಸ್ ಸೆ ಹಾಯ್ ಅಮ್ಮ ಬಲೆ ಇಂಕೆ ಪತ್ತ Wow! Yes, Mommy! Oh, cold near cold. Guys! Engli itu jana mai da torugu. Today. Onye dina da toru bayada dilla poda hodingala. ಎಂತ ಮುಟ್ಟ ಬತ್ ವೇಸ್ಟ್ ಅಂಡ ಲೆವಲು ಅವ ಅಣ್ಣ ನಕಲು ಇರತ್ತೆ ಅಕಲ್ ಪನ್ನಿ ಬುಡೊಂದು ಇಜ್ಜರ್ ಪಂದಿ ಅಕಲೆಗ್ ಬುಡೊಂದು ಇಜ್ಜರ್ ಪಂದಿ ತೋಟದ ನೀರಿಡ ಗೊಬ್ಬೊಂದಿಲ್ಲ ಲಾಸ್ಟ್ಗೆ ಗೈಸ್ ಎಂಗಲ ಎತ್ತಿನ ಬುಜ್ಜ ತಂದು ಇಡೆ ಮುಟ್ಟ ಬತ್ತ ಅಂಡ ಫಾರೆಸ್ಟ್ ದಾಗಲ್ ಬುಡೊಂದು ಇಜ್ಜೇರಿ ಇಡೆ ಮುಟ್ಟ ಬತ್ತು ವೇಸ್ಟ್ ಅಂಡ್ ಗೈಸ್ ಅಲ್ಲಿ ತೋರ್ದು ಬತ್ತ ಎತ್ತಿನ ಬುಜ್ಜ ರಾಣಿಜೇರಿ ಮತ್ತೊಂದು ಇದೇ ಮುಟ್ಟ ಬತ್ತು ಪಿರಾನೆ ಪೊಂದಿಲ್ಲ ಬುಡೊಂದು ಇಜ್ಜೇರ್ಗೆ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ದಾಖಲು ದಾಯಿಗೆ ಬಂದು ಗೊತ್ತಿಜ್ಜಿ ವಾಟ್ಸಪ್ರದ ಆಲ ಇಜ್ಜಿ ಸೊ ದಾಯಿಗೆ ಬುಡೊಂದು ಇಜ್ಜೇರ್ ಬಂದು ಗೊತ್ತುಜ್ಜಿ ಇದೇ ಮುಟ್ಟ ಬತ್ತ ಪಕ್ಕಡೆ ವೇಸ್ತಾಂಡು ಬುಡೊಂದು ಇಜ್ಜೇರು ಶರ್ಟ್ ಅದೇ ಗೈಸ್ ನಾವು ಎತ್ತಿನ
ಪೂಜೆಗೆ ಹೋಗಿ ಬಂದ್ವಿ, ಬೇರೆ ರೋಡ್ ಅಲ್ಲಿ ಹೋದ್ವಿ, ಪೊಲೀಸ್ ಬಿಟ್ರು. ಪೆರಂಗಾಯಿ ಉಂಡು, ಪೆರಂಗಾಯಿ ಕೊಯ್ಯೊಂದುಲ್ಲೆ ಇರ್ತಲೆ ಕಂಡು ಒಂದುಲ್ಲೆ ರೋಡ್ ಕೊನಾಗಿರ್ತಾನೆ ಪೆರಂಗಾಯಿ. ಹಾಯ್ ಫ್ರೆಂಡ್ಸ್, ಎಂಕಲ್ ದೇವರ ಮನೆಗೆ ಪೋಂದುಲ್ಲ ಮಿತ್ತು ಮಿತ್ತು ಬೆಟ್ಟ ಪತ್ತೊಂದುಲ್ಲದಲ್ಲ 5 ಜನ ಅಲ್ಲಿ ತುರ್ಬಾಗ ವೆಹಿಕಲ್ ಮತ್ತು ಅವಲೇ ಉಂಟದು ಮಿತ್ತು ಟ್ರಕ್ಕಿಂಗ್ ಅಲ್ಲಕ ಪೋಂದುಲ್ಲ. ಇಷ್ಟು ಸ್ವಲ್ಪಕ್ಕೆ ಸಾಕಾಯ್ತಾ? ಇನ್ನೂ ಎಷ್ಟು ಹೋಗುದುಂಟು? ಅಯ್ಯಪ್ಪ 11:55 ಫ್ರೆಂಡ್ಸ್. 11:55 ಆಂಡಲ್ಲ ಫಾಗ್ ತುಳಿ ಫುಲ್ಲು. ಅಪ್ಪ ದೇವರೇ, ಫುಲ್ ಫಾಗ್ ಉಂಟು. ವಾ, ಕೋಲ್ಡ್ ವೆದರ್. ದಾಲ ಸೆಲ್ಫಿ ತೆತ್ತನಲ್ಲ ಮೈಂದಕ್ಕೆ ದಾಲ ಬರಂತ ಅಂಚು ಅಂಟ್ಕೊಂಡೆ ಪಾತಾಲಾಗೆ ಬೂರ್ಂಡ. ಹೌದಾ? ನಿಮ್ಮ ಜನ ಯಾಕೆ? ನೀವು ಎಂಜಾಯ್ ಮಾಡೋದು ನೋಡ್ಕೊಡಿ. ಅಲ್ಲ ಆ ಕಡೆ ಹೋಗು, ಆ ಕಡೆ ಮಗಳು ಇದ್ಯಾರು? ಶಿವಾನಿ. ದೆವ್ವ ಬಂತು, ದೆವ್ವ ವೈಟ್. ಹೋಗ್ಬೇಕಾದ್ರೆ ಒಂದು ಆಸ, ಬರ್ಬೇಕಾದ್ರೆ ಒಂದು ಆಸ. ಎಸಕ್ಕೇನು ಕಮ್ಮಿ ಇಲ್ಲ. ಬಂದೇನು ಓಡಿ ಓಡಿ ದಿಡಿ ಫಾಗ್ ಫಾಗ್ ಹೋಗು ನೀನು ಫಾಗ್ ಮೇಲೆ ಹಬ್ಬ ದೇವರೇ ಬಿಡ್ದು ಗಾಯ್ಸ್. ಫುಲ್ ಪಾತಾಳ ಚೂಡ್ತಿರ್ತು ತತ್ತ ಬೂರ್ನಲ್ಲ ಒಂಜಿ ಪೀಸ್ಲ ತಿಕ್ಕಂದು ಎಲ್ಲ ತಿಕ್ಕಂದು ನಮ್ಮನ. ಫುಲ್ ಫಾಗ್. ಗುರುವಣ್ಣ ನೀನ್ ಬಿದ್ರು ಪರವಾಗಿಲ್ಲ, ಮರ ಕಟ್ಟಾಕ್ಬಾರ್ದು. ಹೆಂಗೆ ಬಿದ್ದಿದ್ದ? ಸೆಂಗಲಿಂಚಿ ಬೆಟ್ಟ ನಾಡು ನಿಂಚಿ ಬತ್ತಾಕ್ಲು ಒರಿಜಿನಕ್ಲು ಮಿಸ್ ಆಯ್ರಿತ್ತಾಕ್ಲೆ ನಾಡು ಪೋಡು ಅಕಡೆ ಫಾಗ್ಡ್ದು ಆಲ ತೋಜಿಜಿ ಇತ್ತ ಮತ್ತೆ ದೊಂಬಾಂಡ್ ಇಂಥ ತೋಜುವೇರು. ಸೊ ನಾಡೋಡು ಅಕ್ಲೇನು ಬೇಗ ಪೋತ್ ನಾಡ್ದು ಬತ್ತ. ಈ ಕಡೆ ತಿರ್ಗು. ಓ ಭೂಲೋಕದ ಸ್ವರ್ಗ ಎಂತ ಅಲ್ಲ ಇತ್ತೆ ಅಲ್ಪಾರ್ದು ಬರೋದಿಲ್ಲ ಗೈಸ್. ಇತ್ತ ಮಿತ್ತು ಬರೋದಿಲ್ಲೇರು ಇತ್ತೆ ಅದೇ ಮಂಜು ಇತ್ತನೆಲ್ಲ ಇತ್ತು ದೊಂಬಾಂಡ್ ಮಸ್ತ್ ಒಳ್ಳೆರ ಗೊತ್ತುಜಿ ಹೆಂಗಲ್ ನೆಟ್ಟ ಫುಲ್ಲು ಸುತ್ತಯ ನೀ ಪಾರ್ ಬರೋಂದುಂಡು ಹಿಂದ್ಗಡೆ ಡುಂಬಣ್ಣ ತುಳ್ಳ ಫ್ರೆಂಡ್ಸ್ ಮೊಕ್ಕಲು ಲೇಟ್ ಮಾಡ್ತೀನಿ ಬರ್ಪೆ ಬಂದು ಇತ್ತ ಮಿತ್ತಾರ ಒಂದುಲ್ಲೇರು ಎಂಕಲ್ ಫುಲ್ಲು ತಿರ್ಗದ ಬತ್ತ ಆಗಲಿ ಇತ್ತ ಬರೋಂದುಲ್ಲೇರು ನಿಧಾನ ಅದು ಇನ್ನಿಬ್ರು ಅಲ್ಲಿ ನನ್ನ ಜನ ಅವಲ್ಲೇರು. ಈಗ ಈಗ ಇವಾಗ ಬಂದದ್ದು ಗೈಸ್. ಮೋಡ ಎಲ್ಲ ಆಗುದಿಲ್ಲ. ಹಾಯ್ ಗಾಯ್ಸ್, ಅಂಕಿತನ ಯೂಟ್ಯೂಬ್ಗೆ ಅಂಕಿತಾ ತುಳು ವ್ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕಮೆಂಟ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ ಯು. ಡಾಲಿ ಎತ್ಕೊಡಿ ಪೂರ ಡಾಲಿ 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 ಪೇಮೆಂಟ್ ಆಗ್ತಿಲ್ವಾ? ರೋಡ್ ಅವು ಸುತ್ತಾದ ಸ್ವಲ್ಪ ರೋಡ್ ತೋಜೊಂದುಂಡದ ರೋಡ್ ಬತ್ತ ಫುಲ್ ಶೋಕುಂಡು ಫ್ರೆಂಡ್ಸ್. ದೇವರ ಮನೆಯ ಜರ್ನಿ ಕಂಟಿನ್ಯೂ ಆಂಡು ಬ್ಲಾಗ್ ಮಸ್ತ್ ಲಾಂಗ್ ಆಗೊಂದು ಡಂಚಾನ್ ಪಾರ್ಟ್ 2 ಟು ಬ್ಲಾಗ್ ಪಾಡ್ವೆ. ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್, ಶೇರ್, ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಕಿತಾ ತುಳು ಯೂಟ್ಯೂಬ್ ಚಾನಲ್. ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ. ಬಾಯ್, ಟಾಟಾ.